Get ready for the entertainment. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್. ಮಸ್ತ್ ದಿನ ಅಂಡು ವ್ಲಾಗ್ ಪಾಡಂದೆ ಇನಿ ಪಾಡೊಂದುಳ್ಳೆ ಇನ್ನಿದಾದ ಪಂಡ ನಮ್ಮ ಕಾಲೇಜ್ ಫ್ರೆಂಡ್ಸ್ನ ಒಂಜಿ ರೀಲ್ಸ್ ಮಲ್ಪೆರು ಉಂಡಿಗೆ ಫ್ರೆಂಡ್ಸ್ ಎಂಚನೆ ಸೇರ್ದು ಆ ರೀಲ್ಸ್ ಹಿಡಿದು ಅದ ಮತ್ತೆ ಫಂಡ್ ಹಾಪುಂಡು ತೂಕ ಐಟ್ ದಾದ ಪಂಡ ಅವು ಇನಿ ಅತ್ತು ಮುರಾಣಿಯ ಮಲ್ತದ ಮಸ್ತ್ ದಿನ ಅಂಡು ಮಾತ್ರ ಪಾಡ ಟೈಮ್ ಇಚ್ಚನ ಇಕ್ ಇನಿ ಪಾಡೊಂದುಳ್ಳೆ ತೂಕ ಐಟ್ ದಾದ ಮಾತ ಹಾಪುಂಡು ಇತ್ತೆ ಕುಳ್ಳುದು ಏರ್ ಮಾತ ಒಳ್ಳೆರು ಅಕ್ಕಳು ಕುಳ್ಳುದೇ ತೂಲೆ ಅಂಚಿನ ಜತ್ತುದು ಪಿನಗಳು ಜತ್ತುದು ತೂಲೆ ಮಾತ ತೂವಡು ನಮ್ಮ ವ್ಲಾಗ್ ಎಂಚೊಂಡು ಬಂತು ವ್ಲಾಗ್ ಎಂಚೊಂಡು ಅತ್ತೆ ನಮ್ಮ ರೀಲ್ಸ್ ಮಲ್ಪಿನ ಒಂಜಿ ಫನ್ ಇನ್ಸಿಡೆಂಟ್ ಉಂಟತ ಒಂದು ತೂವಡೆ ಯಾನ್ ನಿಕ್ಲೆಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಂದು ಫಸ್ಟಿಗೆ ಬಂಡ್ಪಜಿ ಊರಿಗೆ ದುಂಬೆ ಬಂಡ್ಪಜಿ ದಯ ಪಂಡ ನಿಕ್ಲೆಗೆ ಇಷ್ಟ ಅಂಡ ನಿಕ್ಲೆ ಸಬ್ಸ್ಕ್ರೈಬ್ ಮಲ್ಪರ್ ಬಂದು ಹಿಂಗೆ ಗೊತ್ತುಂಡು ಇಷ್ಟ ಪಿನಂಚಿನ ಕಂಟೆಂಟ್ಸ್ ಅನ್ ಪಾಡೊಂದುಳ್ಳೆ ಬಕ್ಕ ಹಿಂಗೆ ಗೊತ್ತುಜಿ ನಿಕ್ಲೆಗೆ ಅದು ಇಷ್ಟ ಪಂಡು ಬಂದು ತೋಕ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆಳ್ಲೊಂಜಿ ಪಣದುಲ್ಲೆ ಎಡೆಟ್ ಪುಚ್ಚಿ ಬಂಡಾತ ಮಲ್ಲೆಚಿ ನೋಕ ನಮ್ಮ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೋದ. ಅವು ಗ್ಯಾರಂಟಿ ಕೂಲೇನೆ ಹಬ್ಬ ಲೈಫ್ ಫಸ್ಟ್ ಟೈಮ್ ಅದು ಒಂದು ಕಿಕ್ಕಡ ಇದೆ ಸ್ಟ್ಯಾಂಡ್ ತಪ್ಪಡಿಯಾ ಒಂಜಿಂಟು ನಾಟಕ ಶುರುವಾಣ ಸಭಾ ಕಾರ್ಯಕ್ರಮ ಇಂಟ್ರೆಸ್ಟ್ ಉಂಡ ಅಂಚ ವೀಡಿಯೋ ಅಂಡತ್ತ ವೀಡಿಯೋ ತೋಕ ಹೋಯ್ಕಿಯಾ ಅಂದೆ ಆಯ್ಲ ಬರೋಡು ಮಾರ ನಿಂದದ ನನಿಸೆ ಮಂತ್ರ ದಾದಮೆ ಈಲ ಬೋಡಾತ ನಮಗೆ ದೆ ಒಂದು ಪನ್ಪನ್ಗೆ ದೆ ಒಂದು ಆಯೋ ಆ ಲಾಸ್ಟ್ ದ ಗಡ್ಡ ಚುಗೊಂಡು ಎದ್ದೋಲ ದಾದ ಇಲ್ಲ ಸರ್ ಇಲ್ಲಿ ಬೆಟ್ಟದಿಕ್ಕಿನೆಲ್ಲ ಹೋಗ್ತಿದ ದಾಲೆ ಜಕ್ಲು ಅಕ್ಲ ಹಾತದ ಅಕ್ಲ ಗೊತ್ತೆ ಬಂದೆ ನಕಲು ಫುಲ್ ವಾಟರ್ ಹಾಕಬೇಕು ಇನ್ನ ಸತ್ಯನಡ ಇದೊಂದು ಯೂಟ್ಯೂಬ್ ಇಂಬಿ ದಾದ ಅತಿಯ ಯೂಟ್ಯೂಬ್ ಮಾಡುದು ಇನ್ಸ್ಟಾಲ್ ಮಾಡವ ಕಾಲೇಜ್ ಇಂದ ಇಟ್ಟು ಬಣ್ಣ ನಿನ್ನ ಫಾಲೋವರ್ಸ್ ಆತತೆ ಅತ್ತತ್ತೆ 1 ಮಿಲಿಯನ್ ಮಲ್ಪುಗ Never miss an update. ನಿನ್ನ ವಿಡಿಯೋಗೆ ಅವನಿನ್ ಸರಿ ಎನ್ನೆಡ್ ಮಾಡು ಜೋ ಲೈಕ್ ಕಲವರ ನಿನ್ನ ಮನೆಗೆ ಲೈಕ್ ನಿನ್ನ ಸಾವದ ಯೂಟ್ಯೂಬ್ ಬರ್ಕೊಂಡ ಲೈಕ್ ಆತಿಯಾವ ಬತ್ತಿನ ಆತಿಯಾವ ಅದು ಯಾವುದು ಇಲ್ಲ ಹಾಕಿದ್ದಲ್ಲ ಒಂದು ಯಾವುದು ಯಾವುದು ಅನುಶ್ರೀ ಎಲ್ಲ ಅವು ಇಂದಟ್ಟು ಯೂಟ್ಯೂಬ್ ಬಿಡು ಅವಲ್ಲಜಿ ಅಂಡ್ ವಿಡಿಯೋದ ಇದು ಆತ ಅಚ್ಚಾ ಮತ್ತ ಇನ್ಸಲ್ಟಿಂಗ್ ಮೀ ನೆಕ್ಲು ಮಾರಿಲ್ಲ ಮರ್ಯಾದೆ ಪುಣ್ಣ ಅಂದ್ರೆ ಬ್ಲಾಗ್ ದೆಪ್ಪು दादा पिन्ने व्लॉग अंडा व्लॉग ರೀಲ್ಸ್ ಇನಿತ ಮೇಕೆ ಸೀನಿ ಈತೆ ಮಲ್ಲ ವಿಡಿಯೋದಲ್ಲಿ ಇಜ್ಜಿ ಎಲ್ಲಿ ರೀಲ್ಸ್ ಮಾಡ್ತಾರೆ ಹೋಯ್ನಿ ಅಂಚ ಸರಿ ಜಯಡತಿದೆ ಇಂದ ಏನು ಒಂಜಿ ದಾಲ ಇಜ್ಜಿ ತಕ ನಿಕಲ್ ನೆಕ್ಸ್ಟ್ ವಿಡಿಯೋಗು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಮ್ಮ ವ್ಲಾಗ್ ಬರೋದುಂಡು ಇತ್ತೆ ಸದ್ಯಕ್ಕೆ ಒಂಚೂರು ಬಿಸಿ ಉಳ್ಳೆ ಎಕ್ಸಾಮ್ ಟೈಮ್ ಆತ ನೆಕ್ಸ್ಟ್ ಎಕ್ಸಾಮ್ ಉಂಡು ಅಂಚೈನಟ್ ಒಂಚೂರು ಬಿಸಿ ತೂಕ ನನ್ನ ಬರ್ಪುಂಡು
ಟೇಕ್ ಕೇರ್ ಬಾಯ್ ದೇವರೇ ಎಂಗಿಲ నుంచి ఎరండల కాపాడలే మారయ్య బలమే పోయి